ಮಾತಿರಿಗೂ ನಮಸ್ಕಾರ. ಯಾನ್ ನಿರಂಜನಗೌಡ ಗುರಾಯಕೆರೆ ಪಂಡ ಸೀಂತಿರುದೆ ಮೂವಿ ಒಂಜಿ ರಿಲೀಸ್ ಆಂಡ್ ಈ ಸರ್ತಿ ಒಂಜಿ ಯಾನ್ ಒಂಜಿ ಎಲ್ಲಿಯ ಕಲಾವಿದೆಗೆ ಒಂಜಿ ಅವಕಾಶ ಕೊರಡಿತ್ತೆ ಅಂಚ ಸೀಂತಿರುದೆ ಮೂವಿನ ಒಂಜಿ ಜೋಕಲಿಗೆ ಗುರುತು ಕೊಟ್ಟಿದ್ದೆ ಅದೇ ಮನ್ಪೊಂಡು ಅಂಚ ಎಂಜಿ ಕ್ರಿಯೇಷನ್ ಸುರುತೋ ಸಾರ್ತಿ ಒಂಜಿ ಎಲ್ಲಿಯ ಪ್ರಾಯದಗಲು ಒಂಜಿ ಪಾದಾರ್ಪಣೆ ಮಂತನ ಪಂಡ ಸುರುತೋ ಸಾರ್ತಿ ಒಂಜಿ ಬಾರಿ ಮಲ್ಲ ಖುಷಿತ ಸಂಗತಿ. ಈ ಸೀಂತಿರುದೆ ಮನ್ಪುನವು ಮಾತೆರ್ನ ಜೀವನ ಇಪ್ಪುನಕ್ಲೆ ಒಂಜಿ ನಮ್ಮ ಜೀವನ ಎಡ್ಡೆ ಬೇರೆ ಮನ್ಪರ ಹೋನಾಗ ಅತು ದಾದೊಂಜಿ ಸಾಧನೆ ಮನ್ಪರ ಹೋನಾಗ ಕಲಾವಿದ ಯಾವಡ ಅಂಡ ಕಲಾವಿದ ಪಿರಿಯಡ್ ಇಪ್ಪುನ ಬ್ಯಾಡಿದ ಮೆಂಟು ಪೂರ ಒಂದು ಮಾತು ತೋರ ನನ್ನೆಟ್ಟು ಸೀಂತ್ರ ದೇವರು ಇಪ್ಪಿನಿ ಅವು ದಾದ ಇಂಚಿನ ಮನ್ಪನ ಪಿರಿಯಡ್ ನಂಜಿಗಾರ್ನೈ ಬ್ಯಾಡ್ ಕಮೆಂಟ್ ಪಾತಿರ್ನೈ ಮತ್ತ ಸೀಂತ್ರದಾಗಲ ಒಂಜಿ ಲಕ್ಷಣ ಅವು ಆತ ಸುಲಭ ನಮಕ್ ತಿಗುದು ಬೂರ್ಜಿರ ಸೀಂತ್ರದಾಗಲು ಒಂಚೂರು ದಿನ ಕೊಯ್ಲಕ್ಕನೆ ತಿಗುದು ಬೂರ್ಬೇರಲ್ಪ ಏರು ಸೀಂತಿದ ಸರಿ ಅದು ಗೊತ್ತಾಗ ನಮ್ಮ ಜೀವನ ಏರು ಸೀಂತಿದಾಗಲಿಂದ ಒಂಚೂರು ದಿನ ಮಾಡೋದು ಗೊತ್ತಾಗ ಆತ್ನೇಟಾಗ್ಲಿ ಸೀಂತ್ರಿ ಮತ್ತೊಂದೇ ಪೇರು ನಮಗ್ ಗೊತ್ತಾಗ ಸೀಂತಿದ ಮನ್ಪು ನಾವು ಒಂದ್ ಎಲ್ಲಿ ಉದಾಹರಣೆ ಬತ್ತೊಂದಿ ಅನ್ನೊಂಜಿ ಸೀಂತಿದ ಮೂವಿ ಮನ್ಪುನ ಅವ್ ದಾದ ಉದಾಹರಣೆ ನಿಖಿಲ್ ವಿಡಿಯೋ ತೂಲೆ ಕಡೆ ಗೊತ್ತಾಗ ಆವಡ್ ಅಕ್ಲಿನ ಈ ಒಂಜಿ ಎಲ್ಲಿಯ ಪ್ರಾಯದ ಕಲಾವಿದರು ಬಾರಿ ಮಲ್ಲ ಅದ್ಭುತವಾದ ನಟನೆ ಮನ್ಸೇರು ಒಂಜಿ ಎಲ್ಲಿಯ ಪ್ರಾಯಡ್ ಅಗ್ಲು ಆತ ಎಲ್ಲಿಯ ಪ್ರಾಯಡ್ ಆತು ಮಲ್ಲ ನಟನೆ ಮಂತನ ಬಾರಿ ಮಲ್ಲ ಒಂಜಿ ಖುಷಿತ ಸಂಗತಿ ಪಂಡ ಮಲ್ಲಕ್ ಲೆಕ್ಕನ ಯಾಕೆ ಮಂತೇರಿ ಅವತ್ತಂದೆ ಶೂಟಿಂಗ್ ಸೆಟ್ ಆಡ್ 5 ದಿನ ಬೆಂತೇರು ಪಾಪಗಳು ಆ ದುಂಬುಡು ಒಣಸು ಪಂಡ ಎಲ್ಲಿಯ ಪ್ರಾಯ ಮಲ್ಲಕ್ಲನ ಎಂಚಿ ಅಡ್ಜಸ್ಟ್ ಮಂತ ಹೋಗರ ಟೈಮ್ಗು ಬಟ್ ಎಲ್ಲಿ ಜೋಕ್ಲಿಗ್ ಬಡ ಆಪನ ಜಾಸ್ತಿ ಬೇಗ ಆಗ್ಲಿ ಅಂಚಾದಿಪ್ಪುನಾಗ 1 ಗಂಟೆ ಮುಟ್ಟ ಆಗ್ಲು 2 ಗಂಟೆ ಮುಟ್ಟ ಬಾರಿ ತಾಳ್ಮೆಡ್ ಉಳಿದೇರು ಪಾಪ ಜೋಕ್ಲು ಹೆಂಗ ಅವತ್ತ ತೂನಗ ಒಂಥರ ಫೀಲ್ ಆಪು ಮಸ್ತ್ ಭಂಗ ಬೈದೇರು 5 ದಿನ ಭಂಗ ಬೈದೆ ಅದು ಅಗ್ಲೊಂಜಿ ಅದ್ಭುತವಾದ ನಟನೆಗ್ ಒಂಜಿ 5 ದಿನ ಬತ್ತನ ಒಂಜಿ ಭಂಗಗ್ ಒಂಜಿ ಕಷ್ಟಗ್ ಆಗ್ಲೇ ಅಗ್ಲೊಂಜಿ ನಟನೆಗ್ ಮಾತ್ರ ಪ್ರೋತ್ಸಾಹ ಪಕ್ಕ ಏನ್ ಅವೇಕೆನ್ನ ಪಂಡ ಬಾರಿ ಎಲ್ಲಿಯ ಕಲಾವಿದರು ಒಂಜಿ ಕಲೆಕ್ ಒಂಜಿ ಎಲ್ಲಿಯ ಕಲಾವಿದರಿಗೆ ಮಲ್ಲ ಪ್ರತಿಭೆಗ್ ಮಾತೆಲ್ಲ ಪ್ರೋತ್ಸಾಹ ಪಕ್ಕ ನಮಕ್ ಏತ್ ಸಾಧ್ಯನ ಆತ್ ನಮ್ಮ ಶೇರ್ ಮನ್ಪುಗ ಮಾತೆರ್ಗ್ಲ ಏನು ಮುಟ್ಟಲೆಕ ಮನ್ಪುಗ ಸನ್ನೆರು. ಥ್ಯಾಂಕ್ ಯು.